ಹಾಯ್ ಎವ್ರಿವನ್, ವೆಲ್ಕಮ್ ಟು ಆರ್ಟ್ ಆ್ಯಂಡ್ ಸ್ಟಿಚಿಂಗ್ ಇನ್ ತುಳು ಚಾನೆಲ್. ಇನಿ ಯಾನು ಲೈನಿಂಗ್ ಬ್ಲೌಸನ್ನು ಕಟ್ ಮಲ್ತೊಂದುಲ್ಲೆ. ಲೈನಿಂಗ್ ಬೊಕ್ಕ ಅಳತೆ ಬ್ಲೌಸನ್ನು ಯಾನ ಐರನ್ ಮಲ್ದಿ ಒಂದೆ ಇತ್ತೆ ಯಾನ ಲೈನಿಂಗ್ ಫಸ್ಟ್ ಕಟ್ ಮಲ್ಪುವೆ. ಒಂಜಿ ಅರ್ಧ ಇಂಚ್ ಆಯಿನಾತ್ ಮಾರ್ಕ್ ಮಲ್ಪೊಡು ಸ್ಟಿಚಿಂಗಿಗೋಸ್ಕರ. ಇತ್ತೆ ಮಾರ್ಕ್ ಮಲ್ತೊಂದುಲ್ಲೆ. ಬೊಕ ಮೆಜರ್ಮೆಂಟ್ ಬ್ಲೌಸ್ ದೀದೆ ಯಾನ ಕಟ್ ಮಲ್ಪುವೆ. ಅಂಚನೆ ಮೆಜರ್ಮೆಂಟ್ ಬ್ಲೌಸ್ ದೀದ್ ಉದ್ದ ಮಾರ್ಕ್ ಮಲ್ತುದು ಐಕ್ ಒಂಜಿ ಅರ್ಧ ಇಂಚ್ ಸ್ಟಿಚಿಂಗಿಗೋಸ್ಕರ ಮಾರ್ಕ್ ಮಲ್ದೆ. ಬೊಕ ಮೆಜರ್ಮೆಂಟ್ ದ ಬ್ಯಾಕ್ ಸೈಡ್ ನ ಕರೆಕ್ಟ್ ಆದ್ ಪತೊಂದು ವೆಸ್ಟ್ ಮಾರ್ಕ್ ಮಲ್ಪೊಡು ಐಕ್ ಒಂಜಿ ಇಂಚ್ ಡಾರ್ಟ್ ಗೋಸ್ಕರ ಮಾರ್ಕ್ ಮಲ್ಪೊಡು. ಬೊಕ 2 ಇಂಚ್ ಸ್ಟಿಚಿಂಗಿಗೋಸ್ಕರ ಮಾರ್ಕ್ ಮಲ್ಪೊಡು ಇಂಚ. ತೂಲೆ ಯಾನ್ ಎಂಚ ಮಲ್ಪೆ ಅಂಚನೆ ನಿಕಲ ಮಲ್ಪೊಲೆ. ಐತೆ ತೂಲೆ ಬ್ಯಾಕ್ ಡೀಪ್ ಯಾನ್ ಇಂಚ ಪತೊಂದು ಇಂಚ ಮಾರ್ಕ್ ಮಲ್ದೆ ತೂಲೆ. ಬೊಕ ಬ್ಯಾಕ್ ಅಗೆಲ 3.5 ಇಂಚ್ ಅಂಚನೆ ಶೋಲ್ಡರ್ ಬತ್ತುದು 2.5 ಇಂಚ್ ಮೂಜಿ 2.5 ಇಂಚ್ ಮಾರ್ಕ್ ಮಲ್ತದೆ. ಅಂಚನೆ ಐಕೊಂಜಿ ಅರ್ಧ ಇಂಚ್ ಸ್ಟಿಚಿಂಗಿಗೋಸ್ಕರ ಮಾರ್ಕ್ ಮಲ್ದೆ. ಯಾನ್ ಫಸ್ಟ್ ಲೈನಿಂಗ್ ಕಟ್ ಮಲ್ತುದು ಬೊಕ್ಕ ಮೇನ್ ಫ್ಯಾಬ್ರಿಕ್ ಕಟ್ ಮಲ್ಪುವೆ. ವರ್ಕ್ ಬ್ಲೌಸ್ ಆಂಡ ಫಸ್ಟ್ಗ್ ಮೇನ್ ಫ್ಯಾಬ್ರಿಕ್ ಕಟ್ ಮಲ್ಪೊಡು ಬೊಕ್ಕ ಲೈನಿಂಗ್ ಕಟ್ ಮಲ್ಪೊಡು. ಇತ್ತೆ ತೂಲೆ ಮಿರೆಗ್ 1 ಇಂಚ್ ಎಕ್ಸ್ಟ್ರಾ ಬೋಡಿತ್ತಿಂಡೆಗೆ ಅಳತೆ ಬ್ಲೌಸ್ ಜಾಸ್ತಿ ಐಕ್ ಯಾನ್ 1 ಇಂಚ್ ಜಾಸ್ತಿ ಪತೊಂದು ಮೂಲು ಮಾರ್ಕ್ ಮಲ್ದೆ. ನಿಕಲ್ನ ಮೆಜರ್ಮೆಂಟ್ ಸರಿ ಇತ್ತಂಡ ಅಂಚನೆ ಮಲ್ಪೊಲಿ ಜಾಸ್ತಿ ಪತೊಂದ್ರ ಪೋರ್ಚಿ ಐಕ್. ಬೊಕ ಮೂಲು ಬ್ಯಾಕ್ ಡೀಪ್ ದ ಅಗೆಲ ಬತ್ತುದು 3.5 ಗೆತೊಂದೆ ತಿರ್ತ್ ಮಿತ್ತ್ ಮೂಜಿ ಗೆತೊಂದೆ ಅಂಚನೆ ಇತ್ತ್ ಸ್ಟ್ರೇಟ್ ಲೈನ್ ಪಾಡೊಡು. ತೂಲೆ ಒಂದು ಈಸಿ ಮೆಥಡ್. ಯಾನ್ ಇಂಚನೆ ಕಟ್ ಮಲ್ಪುನು. ನಿಕಲೆಗ್ ಟೇಪ್ ದೀದ್ ಕಟ್ ಮಲ್ಪೊಡು ಪಂಡಾಂಡ ಎಂಕ್ ಕಮೆಂಟ್ ಮಲ್ಪುನೆ ಯಾನ್ ಅವೆನ್ಲ ಮಲ್ತ್ ಕೊರ್ಪೆ. ಇತ್ತೆ ಸೈಡ್ಗ್ ಮೆಜರ್ಮೆಂಟ್ ಬ್ಲೌಸ್ ದೀದ್ ಒಂಜಿ ಮಾರ್ಕ್ ಮಲ್ತೊಂದೆ ಐಕ್ 1 ಇಂಚ್ ಆಯಿನಾತ್ ಎಕ್ಸ್ಟ್ರಾ ಪಂಡೆರತ ಐಕೋಸ್ಕರ. ಬೊಕ ಒಂಜಿ ಅರ್ಧ ಇಂಚ್ ಮಾರ್ಜಿನಿಗೋಸ್ಕರ ಯಾನ್ ಮಾರ್ಕ್ ಮಲ್ತುದು ಮೂಲು ಸ್ಟ್ರೇಟ್ ಲೈನ್ ಪಾಡೊಂದುಲ್ಲೆ. ನಿಕಲೆಗ್ ಟೇಪ್ಡ್ದ್ ಯಾನ್ ಕಟ್ ಮಲ್ಪೊಡು ಪಂಡ ಕಮೆಂಟ್ ಮಲ್ಪುಲೆ. ಯಾನ್ ಪ್ರೊಫೆಷನ್ ಲೆಕ ಯಾನ್ ಮಲ್ತೊಂದಿಜ್ಜಿ ಕಟ್. ಎಂಕ್ ಎಂಚ ಬರ್ಪುಂಡ ಯಾನ್ ಅಂಚನೆ ಕಟ್ ಮಲ್ಪುವೆ. ಉಂದು ಕಸ್ಟಮರ್ಗ್ ಪೂರ ಇಷ್ಟ ಆಪುಂಡು ಸರಿ ಆಪುಂಡು ಐಕಾದ್ ಯಾನ್ ಇಂಚನೆ ಕಟ್ ಮಲ್ಪುನು. ಬೇತೆ ಬೇತೆ ಟೈಪ್ ದ ಕಟ್ಟಿಂಗ್ ಉಂಡು ಮಸ್ತ್ ಬಗೆತ ಉಂಡು. ಅವೆನ್ ಪೂರ ಯಾನ್ ಬೇಕಾದ್ ಬೋಡಾಂಡ ಯಾನ್ ನೆಕ್ಸ್ಟ್ ವೀಡಿಯೋಡ್ ಪಾಡುವೆ. ತೂಲೆ ಐತೆ ಅಗೆಲ ಮಾರ್ಕ್ ಮಲ್ತುದು ಏತ್ ಪಂಡದ್ ಮೆಜರ್ಮೆಂಟ್ ಬ್ಲೌಸ್ಡ್ ಏತುಂಡ ಆತ್ ಪಾಡ್ದ್ ಐಕೊಂಜಿ 2 ಇಂಚ್ ಎಕ್ಸ್ಟ್ರಾ ದೀದ್ ಇತ್ತೆ ಗೆರೆ ಪಾಡೊಂದುಲ್ಲೆ. ಇತ್ತೆ ಬ್ಯಾಕ್ ಡೀಪ್ ಡಿಸೈನ್ ಮಲ್ಪುನ ಯಾನ್ ಸ್ಟಿಚಿಂಗ್ಡ್ ತೋಜಿಪಾವೆ. ಉಂದೆಕ್ ಯಾನ್ ಬ್ಯಾಕ್ ಡಿಸೈನ್ ಮಲ್ದೆ ಐಕೋಸ್ಕರ ಸ್ಟಿಚಿಂಗ್ಡ್ ಯಾನ್ ಪಂದ್ ಕೊರ್ಪೆ. ಯಾನ್ ಇಂಚನೆ ಯಾನ್ ಕಟ್ ಮಲ್ಪುನು. ಇತ್ತೆ ಬ್ಯಾಕ್ ನಮ ಮಾರ್ಕ್ ಮಲ್ದಾತ ಅವೆನ್ ಇತ್ತೆ ಕಟ್ ಮಲ್ಪುಲೆ. ಇತ್ತೆ ತೂಲೆ ಈತ್ ಈಸಿಟ್ ಯಾನ್ ಕಟ್ ಮಲ್ದೆ. ಇತ್ತೆ ಮೇನ್ ಫ್ಯಾಬ್ರಿಕ್ ಫೋಲ್ಡ್ ಮಲ್ತುದು ಅವೆನ್ ಯಾನ್ ಇತ್ತೆ ಕಟ್ ಮಲ್ದೆತೆ ಅವೆನೇ ದೀದ್ ಅಂಚನೆ ಒಂಜಿ 1/4 ಇಂಚ್ ಎಕ್ಸ್ಟ್ರಾ ದೀದ್ ಕಟ್ ಮಲ್ಪೊಡು. ಇತ್ತೆ ಬ್ಯಾಕ್ ಪಾರ್ಟ್ ಕಟ್ಟಿಂಗ್ ಆಂಡ್ ನನ್ನತ ವೀಡಿಯೋಡ್ ಯಾನ್ ಫ್ರಂಟ್ ಪಾರ್ಟ್ ಕಟ್ಟಿಂಗ್ ದ ವೀಡಿಯೋ ಪಾಡುವೆ. ನಿಕ್ಲೆಗ್ ಒಂದು ವೀಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಅಂಚನೆ ಕಮೆಂಟ್ ಮಲ್ಪುಲೆ. ಪ್ಲೀಸ್ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತುದು ತೂಲೆ. ನಿಕ್ಲೆಗ್ ಒವ್ವಾಂಡಲ ಪಾಠ ಅರ್ಥ ಆಯಿಜಿಂಡ ಎಂಕ್ ಕಮೆಂಟ್ ಮಲ್ಪುಲೆ. ವೀಡಿಯೋ ತೂಯಿನಕ್ ಮಸ್ತ್ ಧನ್ಯವಾದ.